ಈ ವಿಷಯ ನಿಗ್ಲೆ ಮಾತೆರ್ಲ ಶೇರ್ ಮಾಲ್ಪಡು ಒಂಜಿ ಮಾಲ್ತನಂಚಿನ ವಿಡಿಯೋ ನಿಗ್ಲ ಪೂರ ಪನೋಡು ಎಂಕಲ್ನ ಇಲ್ಲಲ್ಲಿ ಕರಿನ 14 ವರ್ಷದಕ್ಕ ಒಂಜಿ ನಾಯಿ ಇತ್ತಂಡು ಮಂಜು ಬಂತು. ಸೊ ಐನ್ ಆ ನಾಯಿತ ಒಂಜಿ ವಿಷಯ ನಿಗ್ಲಿಗೆ ಶೇರ್ ಮಾಲ್ಪೆರಯ್ಯ ನೀನು ಈ ವಿಡಿಯೋ ಮಾಲ್ತನ ಪಂಡ ಏತು ನಿಯತ್ತಾದಿತ್ತನ್ನು ಪಂಡ ನಮಕ್ ನಾಯಿದ ಬಗ್ಗೆ ಅಲ್ಲ ಇನ್ನು ಹೆಚ್ಚು ಎಕ್ಸ್ಪ್ಲೇನ್ ಮಾಲ್ಪಡು ನಿಯತ್ತು ಕುಡೊಂಜಿ ಪುದರೇ ನಾಯಿ ಇಲ್ಲಲ್ಲಿ ಇತ್ತನಂಚಿನ ನಾಯಿ ಇತ್ತೆ ಇಜ್ಜಿ ಪಣ್ಣಗ ಮಸ್ತ್ ಬೇಜಾರಾಪುಂಡು ಯಾಪಲ ಪೋನಾಗ ನಮ್ಮನೊಂಜಿ ವೆಲ್ಕಮ್ ಮಾಲ್ಪುನಂಚಿನ ಒಂಜಿ ಬುದ್ಧಿ ಆ ವೆಲ್ಕಮ್ ಮಾಲ್ಪುನಂಚಿನ ಒಂಜಿ ಆ ಒಂಜಿ ಸ್ವಭಾವ ನಮ್ಮ ಕೈಟ್ ದಾದನ ತಿಂಡಿಂಡ ಅಥವಾ ದಾದ ಕೊರ್ಜನ ಒಂಜಿ ಬೀಲ ಆಡೋದು ಒಂಜಿ ನಮ್ಮ ಲೆತ್ತೊನ್ನಂಚಿನ ಒಂಜಿ ಅತು ಏರನ್ಲೊಂಜಿ ಬಣ್ಣಗ ಕೊರೆತ್ತದ ಒಂಜಿ ಆ್ಯಕ್ಟಿವ್ ಮಾಲ್ಪುನಂಚಿನ ನಾಯಿ ಪಂಡ ಅವು ಇತ್ತೆಂಕ್ ಮಸ್ತ್ ಫೀಲ್ ಪಂಡ ಇತ್ತೆ ರೀಸೆಂಟ್ಲಿ ಅದಕ್ಕೆ ಒಂಜಿ ವಾರದಕ್ಕೊಂಜಿ ಹುಷಾರು ಜಂದ ಆಯ್ನಿ. ಸೊ ಕೋಡೆ ಸಡನ್ಲಿ ಅವು ಸೈತುಂಡು ಆ ಬೇಜಾರ ಉಂಡು ಪಂಡ ಏಜ್ ಆಂಡ್ 15 ಇಯರ್ ನಾಯಿಗಾತೆ 15 ವರ್ಷ ಅಂತ ಪನ್ಪೇರು 15 ವರ್ಷ ಆಂಡ್. ಸೊ ಗೈಸ್ 15 ವರ್ಷಡ್ ಮಸ್ತ್ ಬಂಗಾಂದು ಬೈಜಿ ಒಂಜಿ ವಾರ ಒಂಚೂರು ಬಂಜಿ ನಾನು ಇರ್ಕಲೆ కానీ ಡಾಕ್ಟರ್ನ ಎತ್ತ ಇಂಜೆಕ್ಷನ್ ಕೊರಿಯ. ಸೊ ವರ್ಕೌಟ್ ಆಗಿ ಅರ್ಪಂಡೇರು ಪ್ರಾಯ ಪೋನಾಗ ನಾಯಿಗೆ ಆಪು ನಾನು. ಸೊ ಐಡ್ದಾತ್ ಐಕ್ದಾಲ ಮಲ್ಲ ಟ್ರೀಟ್ಮೆಂಟ್ ಮುಟ್ಟ ಪಂಡೇರು ಅಂಚ ಕೋಡೆನಾಗ ನಮ್ಮನ್ನು ಗುರ್ದು ಪೋಂಡು ಅಂಚ ಮಸ್ತ್ ಬೇಜಾರದೊಂಜಿ ವಿಡಿಯೋನು ನಿಗ್ಲೇಡ ಶೇರ್ ಮಾಲ್ತೊಂಡ್ರೇನು ಎಂದುವೆ ನಾಯಿ ಬಾರಿ ಪೊರ್ಲಾದಿತ್ತನು ಬಾರಿ ಪಂಡ ಒಂಜಿ ಊರ್ದ ನಾಯಿ ಎಂಕ್ಲೆನ ಇಲ್ಲ ರಡ್ಡು ನಾಯಿ ಉಂಡು ಒಂಜಿ ಜರ್ಮನ್ ಶೆಪರ್ಡ್ ಕ್ರಾಸ್ ಉಂಡು ಕುಡೊಂಜಿ ಇಂದು ಎಪ್ಪುನ ಊರ್ದ ನಾಯಿ ಇತ್ತು ಎಂದಿತ್ತು ನೆಕ್ಕಿತ್ತೆ ಸಾಧಾರಣ 15 ವರ್ಷ ಉಂಡು 15 ವರ್ಷದ ನಾಯಿ ಉಂಡು ಪಂಡ ಆತ ಆ್ಯಕ್ಟಿವ್ ಇತ್ತು ನೆನ್ ಬಿದೈ ಬಿಡೊಂದು ಜನ ಎಂಕ್ಲು ಪಂಡ ಒಂಚೂರು ಐನದು ಕಟ್ಟಬಾರ್ದು ಅಂಚ ಸೇಫ್ಟಿ ಮಸ್ತ್ ಇತ್ತು ಪಂಡ ಬಿದೈ ಪೂರ ಬುಂಡ ಬೇತೆ ನಾಯಿನೊಟ್ಟಿಗೆ ಪೂರ ಸೇರೊಂದು ಪೂರ ತುಚ್ಚೊಂದು ಬತ್ತೊಂದು ಅವು ಪೂರ ಇಪ್ಪುಂಡು. ಸೊ ಐನ ಆತ ಪ್ರೊಟೆಕ್ಷನ್ ಮಾಡ್ತೊಂಜಿ ಇತ್ತು ವರ್ಷ ಐನು ಜಾಗ್ರತೆ ಪಂಡ ಏಜ್ ಆನಂದ ಐಕೊಂಜಿ ಕಣ್ಣುದವಾಡು ಕೆಬಿತ್ತವಾಡು ಒಯ್ತಲೊಂಜಿ ಒಂದು ಎಫೆಕ್ಟ್ ಆದಿಜ್ಜ ಕ್ಲಿಯರ್ ಆದಿತ್ತು ಒಂಜಿ ಪ್ರಾಯ ಪೋನ ಕೆಲವು ನಾಯಿದ ಕಣ್ಣು ವೀಕಾಪುನ ಅದು ಕೆಬಿ ವೀಕಾಪುನ ಪೂರ ಇಪ್ಪುಂಡು. ಸೊ ಈ ನಾಯಿ ಆ ಒಂಜಿ ಒವ್ವೇ ಒಂಜಿ ಗುಣಲಕ್ಷಣಗಳಿಗೆ ಇಜ್ಜ ನಂಜೆ ತಿನ್ಪುಣ ತಿನ್ನೋಯ್ತು ಒಂಜಿ ವಾರದಕ್ಕ ಅಂಚೊಂಜಿ ನಾಯಿನಿ ಬಟ್ ಅವು ನರಕ ಬರಂತೆ ಅವು ಸೈತು ನಮ್ಮನೊಂಜಿ ಅವಳೊಂಜಿ ಇಂದುಂಡು ಪಂಡ ನರಕ ಬತ್ತು ಸೈಪುನ ಇರ್ತದೆ ಸಡನ್ಲಿ ಒಂಜಿ ಇಂಚಾದ ಸೈತು ನನ್ನ ಅವಳೊಂಜಿ ಮನಸ್ಸಿಗೆ ಒಂಚೂರು ಸಮಾಧಾನ ಉಂಡು ಎಡ್ಡೆ ಪೋಣು ನಮ್ಮನ್ನ ಈ ನಿಗ್ಲೆಟ ಶೇರ್ ಮಾಡ್ಕೊಂಡ ಒಂಜಿ ನಮ್ಮೊಟ್ಟಿಗೆ ನಮ್ಮ ಫ್ಯಾಮಿಲಿದೊಟ್ಟಿಗೆ ಅದೇ ಒಂಜಿ ಇಪ್ಪುನಂಚಿನ ಒಂಜಿ ಪ್ರಾಣಿ ಆವಡು ಅದು ಒವ್ವೆ ಒಂಜಿ ಪಕ್ಷಿ ಆವಡು ಎಂಚಿನ ಒಂಜಿ ನಮ್ಮೊಟ್ಟಿಗೆ ಒಂಜಿ ಮಿಂಗಲ ಅದು ಉಪ್ಪುನಾಗ ಅವು ಇಂಚ ಕಲೆವನ್ನ ನಾಯಿ ಪೆತ್ತ ಪೂರ ಪಂಡ ಒಂಜಿ ಎಲ್ಲಿಯಂದು ಅಲ್ಲ ಬಟ್ ಒಂದು ಇತ್ತು ವರ್ಷ ಮುಟ್ಟೆನೊಟ್ಟಿಗೆ ಇತ್ತು ಎಲ್ಲಿ ಇರ್ತೇವೆ ಗೊಬ್ಬೊಂದು ಬತ್ತೊಂದು ಐನ ಗೊಬ್ಬು ನನ್ನ ರೀತಿಯ ಬೇತೆ ಊರ್ದ ನಾಯಿ ಪೂರ ಜಾಲಿ ಆಪು ನಮಕ್ ಇಂಚ ಅನ್ನೋ ಈ ಬಾಕಿ ನಾಯಿನ ಕಂಪೇರ್ ಮಾಡ್ಕೊಂಡ ಒಂಜಿ ಜಾತಿ ನಾಯಿ ಕಂಪೇರ್ ಮಾಡ್ಕೊಂಡ ಊರ್ದ ಸ್ಮಾರ್ಟ್ ಜಾಸ್ತಿ ಇಪ್ಪುಂಡು ಇಲ್ಲ ದಾದಾನ ಒಂಜಿ ಇನ್ಸಿಡೆಂಟ್ ದಾದಾನ ಒಂಜಿ ಒವ್ವೇ ಒಂಜಿ ಪೆರ್ಕುಡೆ ಆವಡು ಎಂಚಿನ ಮುಯರ್ ಆವಡು ಅವು ಒಂದು ಪೊಲಿಂಕೆ ಪೂರ ಬತ್ತಲ ಇನ್ನು ಪತ್ತೊಂದು ಇತ್ತು ಬುಡೋ ಜನ ಐನೊಟ್ಟಿಗೆ ಕುಡೋಯ್ನ ಆಯ್ತು ನಾವು ಸೈತನು ಒಂದು ರಡ್ಡು ಸೇರೊಂದು ಬಟ್ ನೆಕ್ 15 ವರ್ಷ ಆನಂದ್ ಏರ್ಲ ಪಣ ಎರ್ನಾಗ್ಲೆ ಮಾತೆರೆಗ್ಲ ಕ್ಲೋಸ್ ಆತುಂಡು ಎಂಕ್ಲ ಇಲ್ಲ ಬಿನ್ನೇರು ಬತ್ತೆರಡು ಆತು ಏರ್ಲ ಇತ್ತಲ್ಲ ಮಸ್ತ್ ಕ್ಲೋಸ್ ಆದುಪ್ಪುನು ಅನ್ಪುನಿ ನಮ್ಮೊಂಜಿ ಎಲ್ಲೆಗಿಂದು ಉಳ್ಳದು ಏರ ಬಲ್ಲಿ ಯಾನು ನಾಯಿದ ಒಂಜಿ ಒಟ್ಟಿಗೆ ಒಂಜಿ ಜಸ್ಟ್ ಐತೊಂಜಿ ವಿಡಿಯೋ ಮಾಲ್ಪೋಡು ಪಾಡೋಡು ಲಾಗ್ ನಿಗ್ಲೆ ಪೂರ ತೂಪಾಡ ಒಂಜಿ ಆಸೆ ಮಸ್ತ್ ಇತ್ತು. ಸೊ ಅವು ಪಂಡ ಅವೇ ನಾಯಿನ ಪಂಡ ಆತೊಂಜಿ ಏಜ್ ಆತುಂಡು ಎನ್ನೊಟ್ಟಿಗೆ ಈತ ವರ್ಷ ಉಂಡು ಅನ್ಪೊಂಜಿ ಯಾನು ಅವು ಬನ್ನಾಗ ಮೂಲಿಜ್ಜಂಡು ಕನನ ಪೂರ ಇತ್ತೆ ಬಟ್ ಯಾನು ವರ್ಕ್ ಮಾಡ್ದೈತೆ ಕಣ್ಣುಡು ಕೇರಳ ಇತ್ತೆ. ಸೊ ಅದು ಕುಡ್ಲಾಡಿತ್ತೆ ಬಟ್ ಊರಿಗಿಂಚ ಪೂರ ಬನ್ನಾಗ ಮಸ್ತ್ ಬಣ್ಣ ಮಸ್ತ್ ಕ್ಲೋಸ್ ಆಯ್ತು ನಾಯಿ ಅವು ಅಂಚ ಇತ್ತೆ 15 ವರ್ಷ ಅದು ಸೈತಂಡು ಅವೇ ಬೇಜಾರ ಬುಕ್ಕದಾದ ಪಂಡ ಅವೇ ಏನು ಪಂಡದ ಐನೊಂಜಿ ವ್ಲಾಗ್ ಮಾಲ್ಪೋಡು ಐತೊಂಜಿ ಒಟ್ಟಿ ಪೂರ ಒಂಜಿ ನಾಯಿಲ ಒಂಜಿ ವ್ಲಾಗ್ ಮಾಲ್ಪೋಡು ಭಾರಿ ಆಸೆ ಆಯ್ತಾನೆ ಇಲ್ಲಾರ್ದೊಂಜಿ ಫ್ಯಾಮಿಲ್ದ ಅವಳೊಂಜಿ ಫ್ಯಾಮಿಲ್ದೊಟ್ಟಿಗೆ ಇತ್ತು ನಂಜೆ ಅಂತ ಐತೊಂಜಿ ವೀಡಿಯೋ ಮಾಲ್ಪೋಡು ಭಾರಿ ಆಸೆ ಆಯ್ತಾನೆ ಪಂಡ ವ್ಲಾಗ್ ಮಾಲ್ದು ಮತ್ತೆ ಇಲ್ಲ ತೂಪ ಆಡುವನ್ನ ನಾನೈತೆ ಬೋರ್ಡು ಬಂಡ್ಲ ನಾಯಿ ತಿಕ್ಕುಜಿ ಅಂಚ ಕೋಡೆಗವು ನಾನೈತೆ ಎಂಕಿತ್ತೊಂಜಿ ಊರ್ದ ನಾಯಿ ಆವಡು. ಸೊ ಸದ್ಯದ ಮಟ್ಟಿಗೆ ಎಂಕೊಂಜಿ ಊರ್ದ ನಾಯಿ ಒಳ್ಪಾರ ಒಂಜಿ ತೊನೊಡೈತೆ ಪಂಡ ಎಂಕ ಊರ್ದ ನಾಯಿ ಒಂಜಿ ಬೋಡೆ ಒಂಜಿ ಐನೊಂಜಿ ಬಿಹೇವಿಯರಿಂಗೆ ಬೆತ್ತಿ ನಾಯಿ ಇರ್ದಲ್ಲ ನಮ್ಮ ಕಾಟ ನಾಯಿ ಅನ್ಪದ ಊರ್ದ ನಾಯಿ ಅವು ಆತು ಸ್ಮಾರ್ಟ್ ಉಪ್ಪುಂಡು ಭಯಂಕರ ಸ್ಮಾರ್ಟ್ ಸೂಕ್ಷ್ಮ ಜಾಸ್ತಿ ಉಪ್ಪುಂಡು ಐಕು ಬಾಕಿ ಇರಲ್ಲ ಚುರುಕ್ಲ ಆತ ಇಪ್ಪುಂಡು ಕೆಲವೊಂಜಿ ಹ್ಯಾಬಿಟ್ ಉಪ್ಪುಂಡು ಒಂದು ಎತ್ತ ಪೂರ ಅಂಡ ಐನು ಕಂಟ್ರೋಲ್ ಮಾಡ್ತಾನಂಡ ಉದಾಹರಣೆ ಎಂದು ಏನಾಯಿ ನನ್ನ ಕಂಟ್ರೋಲ್ ಮಾಡ್ತಾನೆ ಇರ್ತಾತ ನೆತ್ತ ಬುದ್ಧಿ ಪೂರೈತೆ ಕಟ್ಟುಪಾಡು ನಾಡೆ ಕರೆಕ್ಟ್ ಕಟ್ಟುಪಾಡು ಐತೆ ಈ ಜಾತಿದ ನಾಯಿ ಪೂರ ಅಂಡ ಈ ಪಡಿಕೆವಿನ ಗೂಡುಟೆ ಉರ್ಚಿನ ಗೂಡುಟೆ ಪು ನಾನು ಅಂದು ಅಂಚದು ಕಾಂಡ ಇರ್ತದೆ ಬಯ್ಯ ಮುಟ್ಟೈನು ಕಂಟ್ರೋಲ್ ಮಾಡ್ತದ ಐನು ಬಯ್ಯ ಬುಡಿ ಬುಕ್ಕನೇ ಪೋದು ಬುಡ್ಜಿ ಬಲ್ಲ ಮನದಾನಿ ಮುಟ್ಟೆಲ್ಲ ಕಂಟ್ರೋಲ್ ಮಾಡ್ತದ ಅವು ಮನದಾನಿ ಪಡಿಕೆ ಉರ್ಚಿನ ಮಾಲ್ಕೊಂಡು ಗೈಸ್
ಅವು ಪೂರ ನಿಕ್ಲೆಗ್ಲ ಗೊತ್ತು ತೂಪುನಾಗ್ಲೆಗ್ಲ. ಸೊ ನಾಯಿದ ಫೀಲಿಂಗ್ ಮಸ್ತ್ ಮಸ್ತ್ ಪಂಡ ಮಸ್ತ್ ನಾಯಿದ ಪೆತ್ತಲಾವಡು ಒವ್ವೇ ಒಂಜಿ ವಿಷಯ ನಮ್ಮೈತೆ ಜಾಸ್ತಿ ಐನ ಹೆಚ್ಚಿಸಂದುಪ್ಪ ನಾಯಿ ಪೆತ್ತ ಪುಚ್ಚೆ ಅಥವಾ ಒವ್ವೇ ಒಂಜಿ ಪ್ರಾಣಿ ಪಕ್ಷಿಲೆ ಅವು ಒಂಜಿ ಇಂಚ ಆನಗ ಬೇಜಾರಪ್ಪ ನನ್ನೊಂದು ಇತ್ತೆ ನೆಟ್ಟ ಎಂಕ್ ಒಂಜಿ ಸಮಾಧಾನದಾದ ಬಂದು ಒಂಜಿ 15 ವರ್ಷ ಮುಟ್ಟ ಇಲ್ಲಲ ಆತ ನೆಟ್ಟಿತ್ತು ಪ್ರೊಟೆಕ್ಟ್ ಮಾಡ್ತಂದು ಇಲ್ಲದ ನಿಯತ್ತಾತ ಇಲ್ಲಲಿತ್ತು ಅಂಪನೊಂಜಿ ಈಗ ನಾನು ಒಂಜಿ ಊರ್ದ ನಾಯಿ ಬೋಡು ಒಂಜಿ ಭಾರಿ ಒಂಜಿ ಆಸೆ ಉಂಡು ಗೈಸ್. ಊರ್ದ ನಾಯಿ ಒಂಜಿ ಬೋಡು ಸುಂಜು ಪನ್ಪುನ ನಾಯಿ ಮಸ್ತ್ ಒಂಜಿ ಫೀಲಿಂಗ್ ಕಾಣತ್ತೆ ಎಂಕ್ ಎನ್ನ ಒಂಜಿ ಜೀವನ ಯಾನು ತೂನಿ ಎಂಕ್ ಬುದ್ಧಿ ತೆರೆ ತೂನಿ ಪ್ರಾಣಿಲೆಲ್ಲ ನೆಟ್ಟು ಒಂಜಿ ಈ ಮಂಜೊಂಜಿ ಮೈನಾತು ಎಂಕ್ ಒಂಜಿ ಆಪಲ್ ಒಂಜಿ ಶಾಶ್ವತ ಒರಿ ಉಂಡು ಐಕ್ ಮಂಜು ಎತ್ತೊಯ್ತು ಅವು ಬಟ್ಟಿಗೆ ಐನಂಜಿ ಗೊಬ್ಬೆ ಬೇತೆ ಎತ್ತಿನ ಎನ್ನೊಟ್ಟಿಗೆ ಪಂಡ ಬತ್ತು ಮಿತ್ತು ಸಿಟೌಟ್ ಮಿತ್ತು ಇಂಚ ಕಾರ್ ಬಾರ್ದು ಉಂತು ನಾಯಿ ನಿಂಚ ಪೂಜಿನ ಅಪಗ ಪೂರ ಐನ ಯವನ ಐತು ಕೊಂಚೂರು ಸಮಯ ಅದಕ್ಕೆ ಅವು ಪಿದೈಪೋದು ಪೂರ ನಾಯಿನೊಟ್ಟಿಗೆ ಪೂರ ಪೋಪುನ ಅಮ್ಮನ ವಿಷಯ ಏನು ಕಟ್ಟುಬಾಡು ಅಂತ ಇತ್ತೆ ಬುಡ್ತನ ಕಮ್ಮಿ ಅವು ಪೂರ ಇತ್ತನ ಸೀನ್ ಫೀಲಿಂಗನ್ನು ಶೇರ್ ಮಾಡ್ತನಗೋಸ್ಕರ ಈ ವಿಡಿಯೋ ಮಾಡಿದೆ. ನಿಗ್ಲೇ ಪೂರ ನಿಟ್ಟು ದಾಲ ಬೇತದಾಲ ಎಣ್ಣೆ ಹೊರ್ಚಿ ಪಂಡ ನೆನ್ನೊಂಜಿ ನಿಗ್ಲೇ ಪೂರ ತೂವೊಂದುಲ್ಲ ರೈಕ ಶೇರ್ ಮಾಲ್ಪುಗ ಅಂದು ಅತೆಂಜಿ ಇತ್ತು ಕೋಡೆಂಜಿ ಇಂಚಂಚೆ ಇನ್ಸಿಡೆಂಟ್ ಅಂದ ಸ್ಟೋರಿ ಪೂರ ಪಾಡ್ದಿತ್ತೆ ಅಂಚನೆ ಮಂಜುಗಳ ಎಂಕ್ ಈತ ವರ್ಷ ಪ್ರೀತಿ ಕೊರ್ನಾಯ್ಕ ಈತ ವರ್ಷ ಎನ್ನೊಟ್ಟಿಗೆ ಇತ್ತು ಎಂಕ್ಲ ಎಲ್ಲಲ್ಲಿ ಇತ್ತನ ಈಗ ಎಂಕ್ಲ ಫ್ಯಾಮಿಲಿಗೆ ಒಂಜಿ ಪ್ರೊಟೆಕ್ಟ್ ಮಾಡ್ತನೈಕ್ ಎಂಕ್ಲ ಫ್ಯಾಮಿಲಿನೊಟ್ಟಿಗೆ ಮಿಂಗಲಾಯನ ಇತ್ತನೈಕ್ ಮಂಜು ಐಕ್ ಶಾಂತಿ ತಿಕ್ಕಡು ಮನೊಂದು ವಿಡಿಯೋ ಈತೆ ಆದಿತ್ತು ಈತೆ ಒಂಜಿ ಎಲ್ಲಿಯ ವಿಡಿಯೋ ದಾಲ ಎನಿ ಅಡೆ ಎನ್ನ ವೈಟೇಜ್ ಎಲ್ಲ ಯೂಟ್ಯೂಬ್ ರಿಮೆಂಬರ್ ಇಪ್ಪು. ಸರಿ ಗೈಸ್, ಬೈ ನೆಕ್ಸ್ಟ್ ದಿಕ್ಕ.